ನಮಸ್ಕಾರ, ವೆಲ್ಕಮ್ ಬ್ಯಾಕ್ ಟು ದುರ್ಗಾ ಕಾಕ್ಯಪದಾವು ಯೂಟ್ಯೂಬ್ ಚಾನಲ್. ಏರ್ಪುರ ಯೂಟ್ಯೂಬ್ ಚಾನಲ್ ತೊಗೊಂಡ್ರು ಮಾತ್ರ ಮಸ್ತ್ ಥ್ಯಾಂಕ್ಸ್ ಈಗಲ ಸಪೋರ್ಟ್ ಇಂಚನೆ ಪಾಡು. ಸೊ ಅಂಚನೆ ಏರನ್ನ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿಜಿನ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಂಚನೆ ಬರಿಟ್ ಬೆಲ್ ಐಕಾನ್ ಬಟನ್ ಉಂಡು ಐನ್ಲೊಂಜಿ ಕ್ಲಿಕ್ ಮಲ್ಪಲೆ. ದಾಯಿ ಕ್ಲಿಕ್ ಮಲ್ಪಲೆ ಬಂಡ ಏನ್ ಮಲ್ಪನಂಚಿನ ಪ್ರತಿಯೊಂಜಿ ವೀಡಿಯೋలో నీకు ನೋಟಿಫಿಕೇಶನ್ ಬರ್ಕೊಂಡು. ಸೊ ಅವೆರ್ದವರ ಬೆಲ್ ಐಕಾನ್ ಬಟನ್ನ ಕ್ಲಿಕ್ ಮಲ್ಪಲೆ. ಸೊ ಇನ್ನಿತ್ತದಾದ ವಿಷಯ ಪಂಡ ಆಟಿಡೊಂಜಿ ದಿನ ನಮ್ಮ ತುಳುವೇರು ಇತ್ತೆ ಆಟಿದ ತಿಂಗೊಳ್ಳುಲ್ಲ. ಸೊ ಆಟಿದ ತಿಂಗೊಳ್ಳು ಆಟಿಡೊಂಜಿ ದಿನ ಪಂಪನೊಂಜಿ ಕಾರ್ಯಕ್ರಮ ಮಸ್ತ್ ಕರೆಕ್ಟ್ ಮಲ್ಪೇರು. ಮಧ್ವದಲ್ಪ ಆಟಿಡೊಂಜಿ ದಿನ ಪಂಪನೊಂಜಿ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು. ಶಿವಾಜಿ ಫ್ರೆಂಡ್ಸ್ ಮಧ್ವ ಅಂಚನೆ ಶಿವಾಜಿ ಮಾತೃ ಬಲಗ ಮಧ್ವದಕ್ಕಲು ಮಲ್ಪೊಂದಿಪ್ಪನ ಈ ಆಟಿಡೊಂಜಿ ಕೂಟಾಗಿ ಯಾನೊಂಜಿ ಪೊಂದುಲ್ಲೆ. ಸೊ ಅಲ್ಪ ಪುರ ದಾದಪುರ ಗಮ್ಮತ್ತುಂಡು. ಆಟಿಡೊಂಜಿ ದಿನ ಕಾರ್ಯಕ್ರಮ ಬಂಡ ನಮ್ಮ ಆಟಿಡಿ ತಿನ್ಪುನಂಚಿನ ತಿಂಡಿ ತಿನಿ ಸಾದಿಪ್ಪಡು ನಮ್ಮ ದುಂಬುದ ಕಾಲಡಿ ಯೂಸ್ ಮಲ್ತೊಂದಿತ್ತನ ಪೂರ ವಸ್ತುಲ ಅಲ್ಪ ನಿಕ್ಲಿಗೆ ತೂವರ ತಿಕ್ಕೊಂಡು ಅಂಚನೆ ಗಿಡಮೂಲಿಕೆ ದೈಲು ಪೂರ ತಿಕ್ಕು ಬನಿಕ್ಲಿಗೆ ಅಲ್ಪ ತೂವರ ಅಂಚನೆ ನಮ್ಮ ಆಟಿದ ಕೆಲವು ತುಳುನಾಡ ಜಾನಪದ ನೃತ್ಯನ ಪ್ರದರ್ಶನ ಮಲ್ಪರೊಳ್ಳೆರ ಅಲ್ಪದಕ್ಕಲು. ಸೊ ಮಸ್ತ್ ಗಮ್ಮತ್ತುಂಡು. ಅಂಚನೆ ಜನಕ್ಲೆಗ್ಲ ಒಂಚೂರು ಆಟಿದ ಬಗ್ಗೆ ಆಟಿ ಪಂಡ ದಾದ ಐನ ಬಗ್ಗೆ ಒಂಚೂರು ಇನ್ಫಾರ್ಮೇಷನ್ಲ ಉಂಡು. ಸೊ ನಮ್ಮ ಸೀದಾ ಪೋಯಿ ಇತ್ತೆ ಒಂದು ಹಿರಿಯರ ಅರೆಗೆ ಕೃಷ್ಣ ಬಗ್ಗೆ ಅನುಭವ ಪಾತ್ರೆ
ಅಂಜನೆ ಒಂದು ಸ್ವಲ್ಪ ಮುಂಜಾನೆ ಅಪ್ಪಡಿಗೆ ಹಿರಿಯ ಕೆಲವರು ಸ್ವಲ್ಪ ತಲೆಗಳು ಆಟಿ ಪಕ್ಕದ ದಾದ ಇದು ಯಾವ ಜೋಡಿಗೆ ಆಟ ಆಡಿದ ನಿಜವಾದ ಬದುಕಿನ ದಾದ ಇತ್ತೆ ಬಾಧೆಯ ನಮ್ಮ ವಿಜ್ಞಾನ ಅಂಜನೆ ಪ್ರಾಯ ಅಂಜನೆ ಹಿರಿಯ ಬಾಲಿಗೆ ಹೋಗುವುದ ನಾವು ಮಾತ್ರ ಇಂಥ ವಿನಯಗೆ ಮೊದಲನೇ ಬಾಲಿಗೆ ಮಂಗೈಗೆ ಕಾಟಿ అంటే ఇది ಬಂದ ದೂನಕರೆ ಬಂದಾಗ ಒಂದು ರೀತಿ ಎಕ್ಸಿಬಿಷನ್ ಬರ್ತದೆ ಕಾಣ ಒಂದು ನಿಜ ಒಂದು ರೀತಿ ಎಕ್ಸಿಬಿಷನ್ ದದವಟ್ಟೆ ಇದೆ ಈಗ ಪೂರ ರೂಲ ನಮ್ಮ ಉಪಯೋಗ ಇದೆಲ್ಲ ಈಗಿನ ಮಾತ್ರ ಸುತ್ತಲೂ ಉದಾಹರಣೆಗೆ ನಾವು ನಮ್ಮ ಇಲ್ಲದ ಉಪಯೋಗವನ್ನು ಈಜಿ ನಮ್ಮ ಹುಡುಗರು ಆಟ ಉಪಯೋಗವನ್ನು ಇದಕ್ಕೆ ಪೂರ ಮಾತ್ರ ಕರೆಂಟ್ ಹಿಡಿದ ಸುತ್ತಲೇ ಉಪಯೋಗ ಬೇಗ ಬದುಕು ಬೇಗ ಪರಡಾಪುರ ಬೇಗನೆ ಬೇಗನೆ ಮುಗಿಪುಡಿ ದುಮ್ಮುದಕ್ಕೆ ಸ್ವಲ್ಪ ಮೂದು ಜಾಸ್ತಿ ಪ್ರಾಯಗಳು ಕಾಲ ಕಳೆಯುತ್ತೇವೆ ಇತರ ಬದುಕು ದಾರಿ ವಿಚಾರ ನಮ್ಮ ದಾರಿ ಆಡಿದ ಮಲ್ಪು ಆಡಿದ ದಾದ ತೆಗೆಯವರು ನನ್ನ ಬದುಕಿದ ತತ್ವ ಸಿದ್ಧಾಂತ ತೆಗೆಯವರು ಮತ್ತನ ಇಂಚಿತವಾಗಿ ಹೊರಗಟ್ಟಿದ ರೇಸ್ ಮಂತನ ಶಿವಾಜಿ ವರ್ಗದ ಮುಗಿಗೆ ಗುಡದ ಸೋಲಿಗೆ ಆಡಿದ ಕೂಡ ವಯಸ್ಸಿನ ಕೂಡಲು ಇಲ್ಲಿನ ಹತ್ತಾರು ಜನ ಜೋಗುಗಳು ಅಥವಾ ಜವನಿಗೆ ಪೂರ ಪಂದ್ಯಗಳ ಸಾಧ್ಯ ಇಡೀ ಆಟಿಸು ನಮ್ಮ ಕನ್ನಡಕ್ಕೆ ನೋಡು ಈ ತಾರೀಕು 17 ಜುಲೈ 17 ini ATIDONJI apa Julai ini sekolah kita next baru kita sekolah kita ATI kalau kita apa mau sedang juga ini ATI kita tinggal dah ATI kita puluh dah tinggal dah pada hari tinggal pada ini kita nama ini kali gada walau bahasa ini birdana balla bahasa mata kali bumi apa candi ada ಒಂದು ಕಡೆ ಎಡ್ಡೆ ನೀರು ಉಂಟಾದ ಜಾಗ ಉಳಿದ ಕಡೆ ನೀರು ಉಂಟಾದ ಜಾಗ ಇದ್ದರೆ ಥೋಡ ದರಿದ್ರ ರೂಪಂಜಿ ಸ್ಥಿತಿ ನಿರ್ಮಾಣ ಆಗುತ್ತೆ ಅಣ್ಣ ದುಂಬುದ ಆಡಿದ ವಿಶೇಷವಾದ ಪನ್ನು ಐನ ತೆಗೆಯಡ ಯಾದ ಸುತ್ತಲೂ ಮೂಲ ಯಾದ ಸುತ್ತಲೂ ಯಾದ ದೈಗಳು ಕೆಲವು ಎಲ್ಲಿದೆ ದೈಗಳು ಒಬ್ಬ ಮಗದ ಮಾತಲ್ಲ ಸಾಮಾನ್ಯವಾದ ಮಲ್ಯ ಬಂದಿದೆ ದುಂಬುದ ಪ್ರಾಯ ಅಲ್ಪ ಅಭ್ಯರ್ಥಿ ಆರೋಗ್ಯ ಶೀತ ಕೆಮ್ಮು ಜ್ವರವು ಆಸ್ಪತ್ರೆಗೆ ಹೋಗಿ ಮಾತೃಕದ ಕಷಾಯ ಬೇಗ ಕಷಾಯ ಚೂರ್ಣ ಪುಡಿ ಪೂರ ರೋಗ ಬರಲಿದೆ ನಮ್ಮ ತಿನ್ನುವ ವಸ್ತುಗಳೇ ಆಂಟಿಬಯೋಟಿಕ್ ರೋಗ ನಿರೋಧಕ ಶಕ್ತಿ ನಮ್ಮ ತಿನ್ನುವ ವಸ್ತುಗಳೇ ಅಂತಾದ್ರೆ ಬೇಕಿದ್ದ ಬೇರೆ ವಾ ಬರ್ಸ ವಾ ನೀರಿಟ್ಟು ವಾ ಕೆಸರು ಕೆಲಸ ಗೊತ್ತಿಲ್ಲ ರೋಗ ತಾಗಂತ ದಯಪಟ್ಟ ಆ ರೋಗದ ಬೆಳೆದ ತಿನ್ನಿಸಬೇಕಂತ
dani dim tadare dani dim tanadere na dim tadare dani dim tadare dani dim tanadere na odani der der tani tanadere na odani der der tani tanadere na dim tadare dani dim tadare dani dim dim tadare dani dim tadare dani dim tadare dani dim tadare dani dim tanadere na odani der der tani tanadere na odani der der tani tanadere na derdinna odani derda bele bele ailesa o bele bele ailesa o bele bele ailesa o bele bele ailesa ಉದೆತ ಪುಡೆಟ್ ಪುಣಿತ ಬರಿಟ್ ಉದೆತ ಪುಡೆಟ್ ಪುಣಿತ ಬರಿಟ್ ತುಳುವ ಜನಕುಲು ಪಚ್ಚ ಪಚ್ಚ ಕಂಡೊಲಿಡ್ ಕಚ್ಚ ಕಟ್ಟದೆರು ಪಚ್ಚ ಪಚ್ಚ ಕಂಡೊಲಿಡ್ ಕಚ್ಚ ಕಟ್ಟದೆರು ಉದೆತ ಪುಡೆಟ್ ಪುಣಿತ ಬರಿಟ್ ತುಳುವ ಜನಕುಲು ಪಚ್ಚ ಪಚ್ಚ ಕಂಡೊಲಿಡ್ ಕಚ್ಚ ಕಟ್ಟದೆರು ಪಚ್ಚ ಪಚ್ಚ ಕಂಡೊಲಿಡ್ ಕಚ್ಚ ಕಟ್ಟದೆರು o bele bele ailesa o bele bele ailesa o bele bele ailesa o bele bele ailesa ಬಾರಿ ಕಂಡ ಕೋರುದಲ್ಪ ಕಾಪುದೀತೆರು ಬಾರಿ ಕಂಡ ಕೋರುದಲ್ಪ ಕಾಪುದೀತೆರು
पड्डाई गंगेडु पेरोकुली केंपाई बानोडु सार रंगोली पड्डाई गंगेडु पेरोकुली केंपाई बानोडु सार रंगोली कंडलुद करे बरिट मडलुद दोंप तडिट मदिमेद ऐत सिंगारो पाडले सेसे निकुलु पड्डाई गंगेडु पेरोकुली केंपाई बानोडु सार रंगोली पड्डाई गंगेडु पेरोकुली केंपाई बानोडु सार रंगोली वाक्यार कंडोडु गंधसाले पोर्लबिदे गुमिसुंदु कम्मिना पसिरुंडु ऊरोर मेडनना गुमिसुंदु कम्मिना पसिरुंडु ऊरोर मेडनना
ಆತಿಡೊಂಜಿ ದಿನ ಬಾರಿ ಗಮ್ಮತ್ತಾತನ ಅಂಚನೆ ನಮ್ಮ ತುಳುನಾಡ ಜಾನಪದ ನೃತ್ಯ ತೂಪು ನಮ್ಮನ್ನು ಒಂಜಿ ಖುಷಿಯೇ ಬೇತೆ ಏಪಲ ನಮಕ್ ತೂರ ತಿಕ್ಕುಜಿ ಏಪಾಲ್ನ ಇಂಚಿನ ಕಾರ್ಯಕ್ರಮ ತುಳುನಾಡದ ಕಾರ್ಯಕ್ರಮ ಮಾತ್ರ ತೂರ ತಿಕ್ಕುಂಡು ಸೊ ನಿಖಿಲ್ ತೂದು ಖುಷಿ ಆಂಡ್ ಪಂದು ಯಾನೆನ್ವೆ ಸೊ ಏರೆಗಾಲ್ನ ಇಷ್ಟ ಆದಿತ್ತನ ಶೇರ್ ಮಲ್ಪ್ಲೆ ಸಪೋರ್ಟ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಸೊ ಈ ವಿಡಿಯೋ ಇಡೆಗೇನು ಮಲ್ತೊಂದುಲ್ಲೆ ನೆಕ್ಸ್ಟ್ ವಿಡಿಯೋ ತೆಗಿಗ ನಮಸ್ಕಾರ.